ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಶೀಲಾ ಕುಂದರ್ ಇತ ವಾರ್ತೆ ದೇವರ ಬಜಪೆದ ಕುಡ್ಲ ವಿಮಾನ ಉಂತನ ತಾಣಗು 75 ವರ್ಷದಿಂಜನ ಗೌಚಿದ ಲೆಕ್ಕೊಡು ದಕ್ಷಿಣ ಕನ್ನಡ ಜಿಲ್ಲೆದ 12ನೇ ಕ್ಲಾಸ್ ಪರೀಕ್ಷೆಡ್ ಮಿತ್ತ ಮಟ್ಟದ ಸಾಧನೆ ಮಲ್ತಿನಕ್ಲು ವಿಮಾನ ಉಂತನ ತಾಣ ತೂದು ತೆರೆಯೊನ್ನ ವಿಶೇಷ ಕಾರ್ಯಕ್ರಮ ಗುರುವಾರ ನಡೆತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆಡ 12ನೇ ಕ್ಲಾಸ್ ಪರೀಕ್ಷೆಡ್ ಮಿತ್ತ ಮಟ್ಟದ ಸಾಧನೆ ಮಲ್ತಿನ ಜೋಕುಲು ಬಜಪೆದ ಕುಡ್ಲ ವಿಮಾನ ಉಂತನ ತಾಣ ತುಪ್ಪನ ವಿಶೇಷ ಕಾರ್ಯಕ್ರಮ ಗುರುವಾರ ನಡಪಾದೆರ. ವಿಮಾನ ಉಂತನ ತಾಣ 75 ವರ್ಷದ ಅಮೂರ್ತ ಗಳಿಗೆಡುಪ್ಪು ನೀಡಿದ ಅವರ ಸಾಧನೆ ಮಲ್ತಿನ ಜೋಕ್ಲೆಗೆ ಈ ಎಡ್ಡೆ ಅವಕಾಶ ಒದಗಾದಿತ್ತೆರ. ವಿಮಾನ ಉಂತನ ತಾಣದ ಕಾರ್ಯಾಚರಣೆ ಒಕ್ಕ ಕುಡ್ಲದ ವಾಯುಯಾನ ಕ್ಷೇತ್ರದ 75 ವರ್ಷಲಿನ ಅನುಭವನು ಬರವು ಕಲ್ಪಾವನಕ್ಲನ ದುಂಬುದಿದ್ದು ಮಾಹಿತಿ ಕುರಿಯರ. ವಿಮಾನ ಸಂಚಾರ ಮಲ್ಪನಕ್ಲನ ಮುಖ್ಯ ಟಚ್ ಪಾಯಿಂಟ್ಲು ಭದ್ರತಾ ಪ್ರೋಟೋಕಾಲ್, ಏರ್ ಕ್ರಾಫ್ಟ್ ರೆಸ್ಕ್ಯೂ ಬೊಕ್ಕ ಫೈರ್ ಫೈಟಿಂಗ್, ಏರ್ ಟ್ರಾಫಿಕ್ ಕಂಟ್ರೋಲ್ ಇಂಚಿ ತೀಸೇಲನ ಬಗೆಟ್ ಇಡೀ ಮಾಹಿತಿ ಕುರಿತು ತಿಳುವಳಿಕೆ ಮೂಡಾಯರ. ವಾಯುಯಾನ ಕ್ಷೇತ್ರ ತಿಕ್ಕುನ ವಿಶೇಷ ಕೆಲಸದ ಅವಕಾಶಲನ ಬಗೆಟ್ ಹಿರಿಯ ಅಧಿಕಾರುಲು ಮಾಹಿತಿ ಕೊರಿಯರ. ಕುಡ್ಲದ ವಾಯುಯಾನ ಇತಿಹಾಸನು ಜವನ ಜವಂದಿಗೆ ತೆರಿಪಾವನೆ ಲೆಕ್ಕಡು ಈ ಕಾರ್ಯಕ್ರಮ ದಿದಿತ್ತೆರ. 1951 ಅಪಗದ ಪ್ರಧಾನಮಂತ್ರಿ ಜವಾಹರ್ಲಾಲ್ ನೆಹರು ಕುಡ್ಲಗ್ ಬತ್ತಿನ ವಿಮಾನ ಸುರುತ ಸರ್ತಿಗೆ ಬಜಪೆ ವಿಮಾನ ಉಂತನ ತಾಣೋಡು ಜತ್ತಿನ ವಿಮಾನ ಆದಿತ್ತಂಡ. ಬೆಂಗಳೂರದ್ದು ಸುಳ್ಯ ಮಾರ್ಗಡೆ ಕುಕ್ಕೆ ಸುಬ್ರಹ್ಮಣ್ಯಗೂ ಪೋವಂದಿತ್ತಿನ ಖಾಸಗಿ ಬಸ್ ಒಂಜೇತ ಡ್ರೈವರ್ಗೆ ಹೃದಯಾಘಾತ ಆದ ಬಸ್ ಬರೆಕ ಗುದ್ದುದು ಉಂತಿನ ವಿಶೇಷ ಸಂಗತಿ ಶುಕ್ರವಾರ ಕಾಂಡ ಮಡಿಕೇರಿ ಕೈತಲ್ದ ಕಾಟಗೇರಡ್ ನಡೆತದಂಡ. ಬಸ್ ಡ್ರೈವರ್ನ ಪ್ರಾಣಪೋತುಣೊಂದು ತೆರೆದು ಬೈದಂಡ. ಬೆಂಗಳೂರದ್ದು ಸುಳ್ಯ ಮಾರ್ಗಡೆ ಕುಕ್ಕೆ ಸುಬ್ರಹ್ಮಣ್ಯಗೂ ಪೋವಂದಿತ್ತಿನ ಖಾಸಗಿ ಬಸ್ ಒಂಜೇತ ಡ್ರೈವರ್ಗೆ ಹೃದಯಾಘಾತ ಆದ ಬಸ್ ಬರೆಕೆ ಗುದ್ದುದು ಅಂತಿನ ವಿಶೇಷ ಅಂಚನೆ ಬೇಜಾರದ ಸಂಗತಿ ಶುಕ್ರವಾರ ಪೊಲ್ಯ ಕಾಂಡೆ ಮಡಿಕೇರಿ ಕೈತಲ್ದ ಕಾಟಗೇರಡ್ ನಡೆತದಂಡ. ಬಸ್ ಡ್ರೈವರ್ ತಿಳಿದರ ಬಸ್ ಡಿತ್ತಿನ ಜನ ಮಾತ ಅಪಾಯಡ್ದು ಬಚಾವಾತೆರ. ಕುಕ್ಕೆ ಸುಬ್ರಹ್ಮಣ್ಯಗೂ ಪೋವಂದಿತ್ತಿನ ಖಾಸಗಿ ಬಸ್ ಗುರುವಾರ ರಾತ್ರಿ ಬೆಂಗಳೂರದ್ದು ಪಿತಾಡ್ದಿತ್ತಂಡ. ಶುಕ್ರವಾರ ಪೊಲ್ಯ ಕಾಂಡೆ ಮಡಿಕೇರಿ ಕಡದದು ಬರಂದುಪ್ಪನಗ ಕಾಟಗೇರಿ ತಿರ್ಗಸ್ಟ್ ಬಸ್ ಡ್ರೈವರ್ ಶಿವಕುಮಾರ್ಗ ಹೃದಯಾಘಾತ ಆತಂಡ. ಬಸ್ 10 ತತ್ತದ ಬರಿಕ ಪೋದು ಬರೆಕ್ ಎರಗದುಂತುದುಂಡು. ಬಸ್ ಡ್ರೈವರ್ ಕುಲ್ನವಲೆ ತಿಳಿದರಂದು ತೆರೆದು ಬೈದಂಡ. ಒಡಿಪು ಡಿಆರ್ಡ್ ARSI ಆದ ಸೇವೆ ಸಂದ ಹೊಂದಿತ್ತಿನ ನಾಗೇಶ್ ಎಂ ಕ್ಯಾನ್ಸರ್ ಸಿಕ್ಕಡಿತದ ಗುರುವಾರ ತಿಳಿದರ. 1990 ಆಜೇಟ್ ನಾಗೇಶ್ ಕುಡ್ಲಡ್ DAR ಸೇವೆಗೆ ಸೇರ್ದಿತ್ತೆರ. ಒಡಿಪು DARD ARSI ಆದ ಸೇವೆ ಸಂದ ಹೊಂದಿತ್ತಿನ ನಾಗೇಶ್ ಎಂ ಕ್ಯಾನ್ಸರ್ ಸಿಕ್ಕಡಿತದ ಗುರುವಾರ ತಿಳಿದರ. ಕರಿನ 1 ವರ್ಷಡು ಕ್ಯಾನ್ಸರ್ ಸಿಕ್ಕಗ ಮರ್ದದ ತೊನೊಂದಿತ್ತದ ಮರ್ದ ಪತ್ತಂದ್ಯಾರು ಕರಿತು ಪೋತೆರ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಿನ್ನಿಗೋಳಿ ಪದ್ಮನೂರುದಾರಾದಿತ್ತಿನ ನಾಗೇಶ್ ಒಡಿಪುಡು ವಾಸ ಮಂತೊಂದಿತ್ತೆರ. 1990 ಅಕ್ಟೋಬರ್ 16 ಕುಡ್ಲಡ್ DAR ಸೇವೆಗೆ ಸೇರಿದಿತ್ತೆರ. ಒಡಿಪು ಜಿಲ್ಲೆ ಐವಕ ಒಡಿಪು ಜಿಲ್ಲೆಗೆ ವರ್ಗ ಆದ 2014 ಡಿಸೆಂಬರ್ 17 ಮಿತ್ತ ಸ್ಥಾನಗು ಪೋಯಿನ ನಾಗೇಶ್ ARSI ಆದಿತ್ಯರ ಕರಿತು ಪೋಯಿನ ನಾಗೇಶ್ ಬಡಿದಿ ಬೊಕ ಇರುವಿರು ಜೋಕ್ಲೆನ ಆಗತದೆರ. ಒಡಿಪು ಕೊಕ್ಕರ್ಡೆ ಮಾರ್ಗಡು ಬ್ರಹ್ಮಾವರ ಮಟಪಾಡಿ ನೀಲಾವರ ಆದ ಸಂಚಾರ ಮಲ್ಪನ ಹೊಸ ಸರ್ಕಾರಿ ಬಸ್ಸನ್ನು ಮಟಪಾಡಿ ಗ್ರಾಮಡು ಭಾರಿ ಸಂಭ್ರಮಡು ಎತ್ಕೊಂಡೆರ. ಜನಕ್ಲೆನ ಅನುಕೂಲದ ದಿಟ್ಟಿಡು
ಉಡಿಪು ಕೊಕ್ಕರ್ಣೆ ಮಾರ್ಗುಡು ಬ್ರಹ್ಮಾವರ ಮಠಪಾಡಿ ನೀಲಾವರ ಅದು ಸಂಚಾರ ಮಲ್ಪರ ಹೊಸ ಸರ್ಕಾರಿ ಬಸ್ ಪಾಡ್ದಿರ ಮಠಪಾಡಿ ಗ್ರಾಮಡು ಜನಬಾರಿ ಸಂಭ್ರಮಡು ಬಸ್ ಎತ್ಕೊಂಡಿರ ಗ್ರಾಮಗು ಬತ್ತಿನ ಬಸ್ಸಿಗೆ ಫ್ರೆಂಡ್ಸ್ ಮಠಪಾಡಿ ಯೂತ್ ಕ್ಲಬ್ದ ನೆಲೆಟ್ ಭೂತಮಾಲೆ ಪಾಡ್ದು ಆರತಿ ಪತ್ತದು ತಾರಾಯಿ ದರ್ತದು ಪಟಾಕಿ ಪುಡತದು ಎತ್ಕೊಂದು ಖುಷಿ ಪಟ್ಟೊಂಡ್ಯರ ಬಸ್ಸಡು ಪ್ರಯಾಣ ಮಲ್ಪನಕ್ಲಿಗೆ ಪರಿಯರ ಸಂಪುದ ಆಸರೆ ಕೊರಿಯರ ಬಸ್ ಸೇವೆ ಶುರು ಮಾಯರೆ ಪುನೆಯಿನ ಮಾತ್ರೆಗ್ಲ ಕ್ಲಬ್ದ ನೆಲೆಟ್ ಸೊಲ್ಮೆ ಸಂದಾದ ಈ ಭಾಗದ ಸಾರ್ವಜನಿಕರು ಹೊಸ ಬಸ್ ಸೇವೆದ ಪ್ರಯೋಜನ ದೆತನೊಡೊಂದು ಭಿನ್ನೈತುಂಡ್ಯರ ಫ್ರೆಂಡ್ಸ್ ಮಠಪಾಡಿ ಯೂತ್ ಕ್ಲಬ್ ಗುರ್ಕಾರ್ಯರು ಚೇತನ್ ಜಿ ಪೂಜಾರಿ ಪ್ರಧಾನ ಕಾರ್ಯದರ ಜಾಯ್ಸನ್ ಪಣವದ ಗುರ್ಕಾರ್ಯರು ಚೇತನಾಚಾರ್ಯ ಬಕ ಮಾತಾ ಸದಸ್ಯರ ಊರದ ಜನಕಲು ಈ ಪೊರ್ತುಡಿತ್ತೆರ ಒಂದು ಟಿಕೆಟ್ ತಗೊಂಗ ಇಲ್ಲ ಮರ ಬಸ್ ಬಂದದ್ದು ಭಾರಿ ಒಳ್ಳೇದಾಯ್ತು ಅನ್ನೋದು ಅಷ್ಟೇ ಖುಷಿ. 20 ವರ್ಷದಿಂದ ಬಸ್ ಬತತ್ ಅಂತ ಕಂಡು ಈಗ ಬಂತು ಬಸ್. ಅದೇ ಸಂತೋಷ ನಮ್ಮ ಊರಿನವರಿಗೆ ಎಲ್ಲರಿಗೂ. ಮಧ್ಯಾಹ್ನ 6:30 ಇದ್ರೆ ಒಳ್ಳೇದು, ಎಲ್ಲರೂ ಬರ್ತಾರೆ ಬಸ್ಸಿಗೆ. ಇವತ್ತು ನಮ್ಮ ಊರಿಗೆ ಕರ್ನಾಟಕ ರಸ್ತೆ ಸಾರಿಗೆ ಸಂಸ್ಥೆಯ ಬಸ್ ಬಂದಿರೋದು ಬಹಳ ಖುಷಿಯಾಗಿದೆ. ಹಲವು ಒಂದು 20-25 ವರ್ಷದ ಬೇಡಿಕೆ ಈ ಭಾಗಕ್ಕೆ ಬಸ್ ಬರಬೇಕು ಅಂತ ಹೇಳಿ, ಆದ್ರೆ ಅದು ಯಾವುದು ಕೂಡ ನೆರವೇರಿಲ್ಲ. ಹಲವಾರು ಮನವಿ ಪ್ರತಿಭಟನೆಗಳು ಎಲ್ಲವೂ ನೀಡಿದ್ದು, ಆದ್ರೆ ಯಾವುದೇ ರೀತಿಯ ಖಾಸಗಿ ಇರಬಹುದು ಮತ್ತು ಸರ್ಕಾರಿ ಬಸ್ಗಳು ಬಂದಿಲ್ಲ. ಇದೀಗ ತುಂಬಾ ವರ್ಷಗಳ ಹೋರಾಟದ ನಂತರ ಇದೀಗ ಕೊನೆಗೂ ನಮ್ಮ ಊರಿಗೆ ಒಂದು ಬಸ್ ಬಂದಿದೆ. ಇದು ಎಲ್ಲ ಬಹಳ ಖುಷಿ ತಂದಿದೆ ನಮ್ಗೆಲ್ಲರಿಗೂ. ಇಲ್ಲಿ ಕೆಲಸಕ್ಕೆ ಹೋಗೋರಿಗೆ ಮತ್ತು ವಿದ್ಯಾರ್ಥಿಗಳಿಗೆ ಮತ್ತೆ ಬೇರೆ ಕಡೆಯಿಂದ ಇಲ್ಲಿ ಬರುವವರಿಗೆ ಮತ್ತು ಶ್ರೀ ಕ್ಷೇತ್ರ ನೀಲಾವರಕ್ಕೂ ಕೂಡ ಇದು ಬಹಳ ಉಪಯೋಗ ಆಗುತ್ತೆ. ಇದರೆಲ್ಲರೂ ಕೂಡ ಸದುಪಯೋಗನ ಪಡ್ಕೋಬೇಕಂತ ಈ ಮೂಲಕ ವಿನಂತಿ ಮಾಡ್ತಾರೆ. ಪುತ್ತೂರು ಶಾಂತಿಗೋಡು ಗ್ರಾಮದ ಕೈಂದಾಡಿದ ಒರಿ ನೀರು ಪರಿಪನ ತೊಡುಗು ಅಕ್ರಮಾದ ತಡೆಪುಗೋಡೆ ಕಟ್ಟದು ಬೆನ್ನಿದ ಬಾಕಿದಕ್ಲಿಗೆ ಕಷ್ಟ ಉಂಡು ಮಲ್ತಿನೆಕ್ ಊರ್ದಕ್ಲು ಎವರ ತೋಜಾದೆರ. ಪುತ್ತೂರು ಶಾಂತಿಗೂಡು ಗ್ರಾಮದ ಕೈಂದಾಡಿದ ಒರಿ ನೀರು ಪರಿಪನ ತೋಡುಗು ಅಕ್ರಮಾದ ತಡೆಪುಗೋಡೆ ಕಟ್ಟದು ಬೆನ್ನಿದ ಬಾಕಿದಕ್ಲಿಗೆ ಕಷ್ಟ ಉಂಡು ಮಲ್ತಿನೆಕ್ ಊರ್ದಕ್ಲು ಏವರ ತೋಜಾದೆರ. ಕೃಷಿ ಪ್ರದೇಶ ಆದುಪ್ಪನ ಕೈಂದಾಡಿಡ ಹೆಚ್ಚಿನ ಜಾಗೆ ತೋಟ ಆದಿತ್ತದ ಅವಲೇ ನೀರು ಪರಿಪನ ತೋಟ ಉಂಡು. ಆಂಡ ಆ ತೋಡು ನೀವು ಅಲ್ಪದ ಉರಿ ಅರೆನ ಜಾಗಗ ನೀರು ಪೊಗ್ಗಂದಿನಂಚ ತಡೆಪುಗೋಡೆ ಕಟ್ಟಿದಿನ ಮಾತ್ರ ಅತ್ತು ಬೇತೆ ಬೆನ್ನಿದಕ್ಲಿಗೆ ಉಪದ್ರ ಉಂಡು ಮಲ್ದೆರ. ಈ ದುಂಬು ಈ ತೋಡು ಅಗೆಲ ಇತ್ತದ ಓವೇ ಸಮಸ್ಯೆ ಇಜ್ಜಾಣ ಆಂಡ ಇತ್ತೆ ಬಾಲಕೃಷ್ಣ ಪನ್ಪನರು ಓವೇ ಒಪ್ಪಿಗೆ ತೊನಂದೆ ಅಕ್ರಮ ಅದು ತೋಡದ ನಡುಟೆ ತಡೆಪುಗೋಡೆ ಕಟ್ಟಾದು ಜಾಗೆ ಒತ್ತುವರಿ ಮಲ್ತೊಂದೆರಂದು ದೂರು ಕೇಂದ್ರ ಬೈದಂಡ. ಬರ್ಸದ ಪುರ್ತುಡು ತೋಡುಡು ರಭಸುಡು ನೀರು ಸಾಗದು ಬೆನ್ನಿ ಸಾಗುಲಿಗೆ ತಮಿಳುನ ಸಾಧ್ಯತೆ ಉಂಡೊಂದು ಅಲ್ತಕ್ಲು ದೂರ್ದೇರ. ಬಾಬು ಗೌಡ ಪನ್ಪನರ್ನ ಕೈತಲ್ದ ಜಾಗಿಡು ತೋಡುದ ನಡುಟು ತಡೆಪುಗೋಡೆ ಕಟ್ಟಾದಿನ ಬಾಲಕೃಷ್ಣ ಪನ್ಪನರ್ನ ಮಿತ್ತ ಜಿಲ್ಲಾಧಿಕಾರಿ ಆಫೀಸ್ ತಾಲೂಕ್ ಆಫೀಸ್ ಬೊಕ ಗ್ರಾಮ ಪಂಚಾಯತ್ಲೆಗೆ ದೂರು ಕೊಡ್ತಿತ್ತದ ನನಲ ಜಾಗಿಗ ಅಧಿಕಾರುಲು ಬೈದ್ಜೆರ್. ಜಾಗಿ ಒತ್ತುವರಿ ಮಲ್ತನಕ್ಲ ಮಿತ್ತ ಕ್ರಮದ ತುನು ಜೆಂಡ ಪೊಲೀಸ್ ಸ್ಟೇಷನ್ಗೆ ಪೋವಡಾಪನೊಂದು ಗ್ರಾಮದ ಜನ ಜಾಗ್ರತೆ ಪಂತೆರ. ಕುಡ್ಲನಗರದ ಸುತ್ತಡು ಪರ್ಮಿಟ್ ಕೊಡ್ತನ ನಿಘಂಟು ಮಲ್ತಿದಿನ ಮಾರ್ಗಲೆಡ್ ಬಸ್ಸಲು ಕಡ್ಡಾಯವಾದ ಸಂಚಾರ ಮಲ್ಪಡೊಂದು ಶಾಸಕರ ಡಿ ವೇದವ್ಯಾಸ ಕಾಮತ್ ಕರಾರ ಸಾನಿಬಕ ಖಾಸಗಿ ಬಸ್ಸದ ಯಜಮಾನ್ಯರ್ನ ಸಂಘವು ಸಾರಿಗೆ ಸಭೆಟ್ ಸೂಚನೆಯನ್ನು ಕೊಡ್ತೇರ. ಕುಡ್ಲದ ಪ್ರಾದೇಶಿಕ ಸಾರಿಗೆ ಅಧಿಕಾರಿ ಆಫೀಸ್ ಗುರುವಾರ ಹಿರಿಯ ಅಧಿಕಾರಿನ ಬಸ್ ಯಜಮಾನ್ಯರ್ನ ಸಂಘದ ಬಕ ಸಾರ್ವಜನಿಕರನ್ನ ವಿಶೇಷ ಸಭೆ ಅಟ್ಟಣೆ ಆದಿತ್ತಂಡ. ಕುಡ್ಲನಗರ ಸುತ್ತಡು ಕೆಲವು ಕಡೆಟ ಖಾಸಗಿ ಸಿಟಿ ಬಸ್ಸುಲು ಬಕ ಕರರ ಸಾನಿ ಬಸ್ಸುಲು ನಿಘಂಟದ ಜಾಗಿಗೆ ಪೋವಂದಿನ ಬಕ ಟ್ರಿಪ್ ಕಮ್ಮಿ ಮಲ್ಪನೆ ಇಡ್ದವರ ಸಾರ್ವಜನಿಕರಿಗೆ ಆವೊಂದುಪ್ಪನ ಸಮಸ್ಯೆಲನ್ನ ಬಗೆಟ್ ನಡಪಾಯಿನ ಈ ವಿಶೇಷ ಸಭೆಟ್ ಕುಡ್ಲದ ಶಾಸಕರ ಡಿ ವೇದವ್ಯಾಸ ಕಾಮತ್ ಸಭೆಟ್ ಪಾತಿರ್ದು ಕುಡ್ಲ ನಗರ ಸುತ್ತಡು ಪರ್ಮಿಟ್ ಕೊಡ್ತುನ ನಿಘಂಟು ಮಲ್ತಿದಿನ ಮಾರ್ಗುಡಿ ಬಸ್ಸುಲು ಕಡ್ಡಾಯವಾದ ಸಂಚಾರ ಮಲ್ಪಡೊಂದು ಸೂಚನೆ ಕುರಿಯರ. ಪಾಕ ವರ್ಷಲೆಡ್ ಮುಲ್ಪದ ಖಾಸಗಿ ಬೊಕ್ಕ ಸರ್ಕಾರಿ ಬಸ್ಸುಲು ಎಡ್ಡ ರೀತಿಡ್ ಸಾರ್ವಜನಿಕ ಸೇವೆ ಕೊರೊಂದುಂಡು. ಐತ ನಡುಟು ವಾರ್ಡ್ 51 ಸರಿಪಲ್ಲ ಕನ್ನಗುಡ್ಡೆ ವಾರ್ಡ್ 53 ಬಜಾಲ್ ಪಡ್ಪು ಪಳ್ಳಕೆರೆ ಸೇರಿನಂಚ ಶಕ್ತಿನಗರ ಮರೋಲಿ ಬಾಗೋಡು ಪರ್ಮಿಟ್ ಇತ್ತಡಲ ಬಸ್ಸುಲು ಸರಿಯಾದ ಕಾರ್ಯ ಮುಲ್ಪಂದಿನವು ಸಮಸ್ಯೆಗೆ ಕಾರಣ ಆತಡ. ಮುಲ್ಪದ ಬಡವೇರು ಬೊಕ್ಕ ನಡುವರ್ಗದ ಜನಕ್ಲೆಗೆ ಶಾಲೆ ಕಾಲೇಜು ಆಸ್ಪತ್ರೆ ಆಫೀಸ್ ಸೇರಿನಂಚ ಅಗತ್ಯದ ಪುರ್ತುಲೆಡ್ ಬಸ್ ಸಂಚಾರನೆ ಆಧಾರ ಆದು
ನಡೆದವರ ಬಸ್ ಯಜಮಾನಿಯರ್ನ ಸಂಘದಕ್ಕಲು ಅಧಿಕಾರುలు ಬಾರಿ ಉಮೇದಡು ಕಾರ್ಯ ಮಲ್ಪಡಾಯಿನ ಅಗತ್ಯ ಉಂಡೊಂದು ಶಾಸಕರು ಪಂಡ್ಯರ ಆರ್ಟಿಒ ಅಧಿಕಾರಿ ಸಭೆಟ ಪಾತಿರ್ದ ನನದ 15 ದಿನ ತೂಲೈ ಕೆಎಸ್ಆರ್ಟಿಸಿ ಬೊಕ್ಕ ಖಾಸಗಿ ಬಸ್ಸುಲು ನಿಗಂಟು ಮಲ್ತದಿನ ರೂಟ್ಲೆಡ್ ಕಡ್ಡಾಯದ ಸಂಚಾರ ಮಲ್ಪನಂಚ ಕ್ರಮದೆತ್ತುನುಂಡು ಇಜ್ಜಿಂಡ ಅಂಚಿನ ಪರ್ಮಿಟ್ಲೆನ ಕೈಪಗೊಪ್ಪನ ಕಾರ್ಯ ಕೈಕದೆತ್ತುನುಂಡು ಪಂತೆರ. ಉಳ್ಳಾಲ ತಾಲೂಕು ಮುನ್ನೂರು ಗ್ರಾಮದ ಶ್ರೀ ಕ್ಷೇತ್ರ ಸೋಮನಾಥ ಉಳಿಯದ ಪಿರಪ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ಶುಕ್ರವಾರ ನಡೆತಂಡು ಶನಿವಾರದಿಂದ ವರ್ಷದ ಜಾತ್ರೆ ಬೊಕ್ಕ ನೇಮ ಅಟ್ಟಣೆ ಮಲ್ದೇರ. ಉಳ್ಳಾಲ ತಾಲೂಕು ಮುನ್ನೂರು ಗ್ರಾಮದ ಶ್ರೀ ಕ್ಷೇತ್ರ ಸೋಮನಾಥ ಉಳಿಯ ಶ್ರೀ ಸೋಮೇಶ್ವರಿ ದೇವಸ್ಥಾನ ಶ್ರೀ ಅರಸು ಧೂಮಾವತಿ ಬಂಟ ಪರಿವಾರ ದೈವಲೆನ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ವರ್ಷದ ಜಾತ್ರೆ ಬೊಕ ದೈವಲೆನ ನೇಮ ಮೇ ಮೂಜೆಡ್ದ ಪದ್ರಾಡು ಮಠ ನಡತುಂಡು. ಶುಕ್ರವಾರ ಕುಂಟಾರ ರವೀಶ ತಂತ್ರಿಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತದ ಪುಲ್ಯಕಾಂಡೆ ನೂತೆನ್ಮತಾರೈದ ಗಣಪತಿ ಹೋಮ ನಡಪಾದ ಕಾಣೆ ದೇವರನ ಪಿರ ಪ್ರತಿಷ್ಠೆ ಬೊಕ ಬ್ರಹ್ಮಕಲಶ ನಡತುಂಡು. ಪ್ರತಿಷ್ಠಾ ಬಲಿ ಮಹಾಪೂಜೆ ಕರಿತದ ಮಧ್ಯಾಹ್ನ ಉಪ್ಪು ಪ್ರಸಾದ ನಡತಂಡು. ಪ್ರಧಾನ ಪೂಜೆ ಮಲ್ಪನಕ್ಲು ಗಡಿಪತ್ತಿನಕ್ಲು ಮೂಲ್ಯನ್ಯರು ಆಡಳಿತ ಸಮಿತಿದಕ್ಲು ಆಜಿ ಮಾಗಣೆ ಗುರಿ ಕಾರ್ಯರು ಚಾಕ್ರಿದಕ್ಲು ಊರು ಪರ ಊರ್ಲೆನ ಭಕ್ತರಿ ಪೊರ್ತೊಡಿತದ ದೇವರನ ಎಂಬು ನಟ್ಟುಂಡ್ಯರ. ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಉಮಾನಾಥ ನಾಯಕ್ ಮರ್ಯಾದೆ ಗುರುಕಾರ್ಯರು ಜಪ್ಪು ಚಿದಾನಂದ ನಾಯಕ್ ನರಸಿಂಹ ನಾಯಕ ರೇಕಳ ಜಯರಾಜ್ ನಾಯಕ್ ಬೊಂಬೈ ಪ್ರಧಾನ ಕಾರ್ಯಂತರ ವೆಂಕಟೇಶ ಬಂಟ್ವಾಳ ಪಣವದ ಗುರುಕಾರ್ಯರು ಸುದೇಶ್ ನಾಯಕ್ ಪಂಪುವೆಲ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತೊಡಿತ್ತರ. ವರ್ಷದ ಜಾತ್ರೆ ಮೇ ಓರ್ಮೇಕ ಶನಿವಾರ ಕಾಂಡೆ ಪತ್ತೇಕ ದೇವರನ ಉಚ್ಚೆಯ ದರ್ಶನ ಪಡಿ ರಾತ್ರಿ 8 ರಂಗಪೂಜೆ ಪತ್ತೇಕ ಪುಲ್ಯಕಾಂಡೆ 5 ಗಂಟೆಗೆ ಭಂಡಾರ ಹಿಡ್ದು ರಾತ್ರಿ 7 ರಂಗಪೂಜೆ ಪತ್ತೇಕ ಅರಸು ದೈವಲೆನ ನೇಮ 11 ರಾತ್ರಿ 8 ಮೈಸಂದಾಯ ನೇಮ ಪತ್ತೇಕ ಜುಮಾದಿ ಬಂಟರನ ನೇಮ 12 ರಾತ್ರಿ 7 ಕೊರಗದನಿಯ ಕೊರತಿ ಗುಳಿಗಬಕ ಪರಿವಾರ ದೈವಲೆನ ಕೋಲ ನಡಪರುಂಡು. ಇಲ್ಲಲ್ದ ಗೋಡೆಡಿತ್ತಿನ ಮರಿತ ಇರುವ ತಾಜಿಕೆ ನಿಲೆನ ಬಚಾವ್ ಮಲ್ತದ ಕಾಡುಗು ಬಿಡ್ನ ಸಂಗತಿ ಒಂಜಿ ಬೆಳ್ತಂಗಡಿ ತಾಲೂಕು ನೆರಿಯ ಗ್ರಾಮದ ಕುಡುಮಡ್ಕಡ್ ನಡತದಂಡ. ಬೆಳ್ತಂಗಡಿ ತಾಲೂಕು ನೆರಿಯ ಗ್ರಾಮದ ಕುಡುಮಡ್ಕಡ್ ಇಲ್ಲು ಒಂಜೇತ ಗೋಡೆಡ್ ಮರಿ ಉಚ್ಚದ ಇರುವ ತಾಜಿಕೆ ನೆಲು ತೋಜಿತಿತ್ತದ ಐನ ಬಚಾವ್ ಮಲ್ತದ ಕಾಡುಗು ಬಿಡ್ತಾರ. ಕರಿನ ಕೆಲವು ದಿನಕ್ಲೆಡ್ ನೆರಿಯ ಗ್ರಾಮದ ಕುಡುಮಡ್ಕ ಇಲ್ಲಡ್ ನಾಗಿ ಒಂಜೇತ ಪೋಪರಿ ಬರ್ಪರಿಗ ಗುಮನಕೊರ್ನ ಶ್ರೀನಿವಾಸ ಗೌಡ ಪನ್ಪನಾರ್ ಕೆಕ್ಕೆಂಜದ ಉರಗಮಿತ್ರ ಪನ್ಪನ ಪುದರ್ಪುಯಿನ ಸ್ನೀಕ್ ಅನಿಲ್ ಪನ್ಪನರಿಗೆ ಮಾಹಿತಿ ಕೊಡ್ತಾರ. ಮಾಹಿತಿ ತೊಂದು ತೊರ್ತು ಜಾಗಿಗೆ ಬತ್ತಿನ ಅನಿಲ್ ಆ ಕಿನ್ನಿಲೆನ ಅಪ್ಪೆ ಮರಿನ ಪತ್ತದೇರ. ಈ ಪೊರ್ತೊಡು ಗೋಡಿಡ್ ಕಿನ್ನಿಲು ಉಪುನೇನ್ ತೂತೇರ. ಗೋಡಿಡಿತ್ತಿನ ಮರಿತ ಇರುವ ತಾಜಿ ಕಿನ್ನಿಲೆನ ಜಾಗ್ರತೆಡು ಪತ್ತದ ಐತ ಅಪ್ಪೆ ಉಚ್ಚದ ಒಟ್ಟುಗು ಮೇಪ್ 7 ಚಾರ್ಮಾಡಿ ಘಾಟ್ ಕಾಡು ಪ್ರದೇಶದ ಎಡ್ಡೆ ಜಾಗಿಡು ಬಿಡ್ತಾರಂದ ತೆರೆದ ಬೈದಂಡ. ಕುಡ್ಲ ಪೊಲೀಸ್ ಕಮಿಷನರೇಟ್ ಸುತ್ತದ ಆರೋಪಿ ಆದಿತ್ತದ 2018 ತರೆ ತಪ್ಪಾದಿನ ಕಾಸರಗೋಡು ಜಿಲ್ಲೆ ಒಪ್ಪಳ ಕೈತಲ್ದ
ಪೈವಳಿಕೆದ ಅಬೂಬಕರ್ ಸಿದ್ದಿಕಿಯಾನೆ ಕಾಫ್ರಿ ಸಿದ್ದಿಕನ್ನು ಪೊಲೀಸರು ಪತ್ತದೇರ. ಕುಡ್ಲ ನಗರ ಪೊಲೀಸ್ ಕಮಿಷನರೇಟ್ ಸುತ್ತದ ಬೇತೆ ಪೊಲೀಸ್ ಸ್ಟೇಷನ್ ಪಾರ್ದಿತ್ತಿನ ಕಂಡಿದಿನ ಬೊಕ್ಕ ಗೋಹತ್ಯೆ ನಿಷೇಧ ಕಾಯ್ದೆ ಸಂಬಂಧ ಕೇಸ್ಲೆಡ್ ಕೋರ್ಟ್ ಜಾರಿಯಾದಿತ್ತಿನ ಜಾಮೀನು ಇಜ್ಜಾಂದಿನ ವಾರಂಟ್ಲೇನ ತಪ್ಪಾವೊಂದು 2013 ದಿಂಜಾಗ ತರೆ ತಪ್ಪಾದಿತ್ತಿನ ಆರೋಪಿನ ಪೊಲೀಸರು ಪತ್ತದೇರ. ಕಾಸರಗೋಡು ಜಿಲ್ಲೆದ ಉಪ್ಪಳ ಕೈತಲ್ದ ಪೈವಳಿಕೆದ ಯಾದುಪನ ಅಬೂಬಕರ್ ಸಿದ್ದಿಕಿಯಾನೆ ಕಾಪ್ರಿ ಸಿದ್ದಿಕ್ ವಂದನಾಯಿನ ಆರೋಪಿ ಆದುಲ್ಲೆ ಆಯ್ನ ಮಿತ್ತ ಕುಡ್ಲ ನಗರ ಉಳ್ಳಾಲ ಕೋಣಾಜೆ ಬೊಕ್ಕ ಕಂಕನಾಡಿ ಪೊಲೀಸ್ ಸ್ಟೇಷನ್ ಲೇಡ್ ಪಾಡ್ದಿತ್ತಿನ ಜಾಮೀನು ಇಜ್ಜಾಂದಿನ ಒಟ್ಟು 3 ವಾರಂಟ್ ಬಾಕಿ ಇತ್ತಂಡ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕಂಡಿತಿನ ಕೇಸ್ ಕೊಣಾಜೆ ಬೊಕ್ಕ ಕಂಕನಾಡಿ ಪೊಲೀಸ್ ಸ್ಟೇಷನ್ ಲೇಡ್ ಗೋಹತ್ಯೆ ನಿಷೇಧ ಕಾಯ್ದೆದಡ್ಡಿಟ್ಟು 2017 ಬೊಕ್ಕ 2018 ಮೇಯ್ತ ಕೇಸ್ ಪಾಡ್ದಿತ್ತಂಡ ಈ ಕೇಸ್ ಲೇಡ್ 8 ವರ್ಷ ಲೇಡ್ ಕೋರ್ಟ್ಗೆ ಹಾಜರಾವಂದೆ ತರೆ ತಪ್ಪಾದಿನ ಕಾರಣ ಬಂಧನಗು ಕೋರ್ಟ್ ವಾರಂಟ್ ಪೆದಾಡ್ಪಾದಿತ್ತಂಡ ಆರೋಪಿನ ನಾಡುಪತ್ಯರ ಕೂಟ ಕಡೆದಿತ್ತಂಡ ಆರೋಪಿ ದಾನಿಮತ ಮಲ್ಪೆ ಎಂದ ಮಾಹಿತಿ ಒಟ್ಟು ಮಲ್ತದ ಕಾರ್ಯಾಚರಣೆ ನಡಪಾಯಿನ SI ಸಿದ್ದಪ್ಪ ಬೊಕ್ಕ ಪೊಲೀಸರನ ಕೂಟ ಆರೋಪಿನ ಪತ್ತದಂಡ ನನದ ಕಾನೂನು ಕ್ರಮಕ್ಕಾದ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೆ ಕೈಪಗತದ ಕೋರ್ಟ್ಗೆ ಹಾಜರು ಮಲ್ತದಿತ್ತದ ಆರೋಪಿಗೂ ಕೋರ್ಟ್ ನ್ಯಾಯಾಂಗ ಬಂಧನ ಪಾಡ್ದಂಡ. ಮುಲ್ಕಿ ತಾಲೂಕು ಮುನ್ಕೂರು ಉಳೆಪಾಡಿ ಗ್ರಾಮದ ದೇಜಪ್ಪ ಶೆಟ್ಟಿ ಇಲ್ಲು ಕುಟುಂಬದ ಹೊಸ ಧರ್ಮ ಚಾವಡಿಡ ದೈವಲೆನ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಶುಕ್ರವಾರ ನಡೆದಂಡ. ಮೂಲ್ಕಿ ತಾಲೂಕು ಮುನ್ಕೂರು ಉಳೆಪಾಡಿ ಗ್ರಾಮದ ದೇಜಪ್ಪ ಶೆಟ್ಟಿ ಇಲ್ಲ ಕುಟುಂಬದ ಹೊಸ ಧರ್ಮ ಚಾವಡಿಡ ದೈವಲೆನ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ನಿಯಮ ಮೇ 7 ಎನ್ಮ ಬೊಕ್ಕ 9 ಇಂಚ ಮೂಜಿ ದಿನ ನಡತೊಂದಿತ್ತದ ಶುಕ್ರವಾರ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮ ಕಲಶಾಟನೆ ಮಲ್ತದಿತ್ತೆರ ಕಾಣೆಗಣ ಹೋಮ ನಡಪಾದ ದೈವಲೆನ ಪಾಪೆಲೆನ ಪಿರ ಪ್ರತಿಷ್ಠೆ ಮಲ್ತೆರ ಕಲಶ ಮೈತದ ತಂಬಿಲ ಕರಿತು ನಡೆದು ಬೊಕ್ಕ ಸತ್ಯನಾರಾಯಣ ಪೂಜೆ ನಡಪಾಯರ ಧರ್ಮ ದೈವಲೈನ ಕಾಂತಿರಿ ಜುಮ್ಮಾದಿ ಬಂಟ ಸರಳ ಜುಮ್ಮಾದಿ ಬಂಟ ದೈವಲೆನ ದರ್ಶನ ನಡಪಾದ ನೇಮಗು ಬಂಟಾರ ಎರಡ ಮಧ್ಯಾಹ್ನ ಮಟ್ಟದ ನುಪ್ಪು ಪ್ರಸಾದ ಅಟ್ಟಣೆ ಮಲ್ತದಿತ್ತೆರ ಉಳೆಪಾಡಿ ದೇಜಪ್ಪ ಶೆಟ್ಟಿ ಇಲ್ಲ ಕುಟುಂಬದಕ್ಲು ಊರು ಪರ ಊರ್ಲೆನ ಭಕ್ತಿರ ದೈವಲೆನ ಇಂಬು ನಟ್ಟೊಂದು ಪ್ರಸಾದ ದೆತ್ತೊಂಡಿರ ರಾತ್ರಿ ಕಾಂತೇರಿ ಜುಮ್ಮಾದಿ ಬಂಟ ಸರಳ ಜುಮ್ಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರಿ ದೈವಲೆನ ನೇಮ ನಡ್ತೊಂದುಂಡು ಅಖಿರಿತ ದಿನ ಮೇ 1 ಶನಿವಾರ ಬಯ್ಯ 4 ಗಂಟೆಗೆ ಕುಟುಂಬದ ವರ್ತೆ ಪಂಜುರ್ಲೆ ದೈವಲೆನ ಭಂಡಾರ ಎಡ್ದು 6 ಗಂಟೆಗೆ ಚಾವಡಿದ ಮಂತ್ರ ಜಾವದಿಗೆ ನೇಮ ರಾತ್ರಿ ಎನ್ಮೇಕ್ ಜಾಗದ ವರ್ತೆ ಪಂಜುರ್ಲೆಗೆ ನೇಮ ಪತ್ತೇಕು ಕುಟುಂಬದ ವರ್ತೆ ಪಂಜುರ್ಲೆಗೆ ನೇಮ ನಡುರಾತ್ರಿ 8 ಗಂಟೆಗೆ ರಾತ್ರಿಗೆ ಬೈಕಾಡ್ದಿ ಪಂಜುರ್ಲಿ ದೈವಲೆನ ನೇಮ ಮನದಾನಿ ಐತಾರ ಪುಲ್ಯ ಕಾಂಡೆ ಚಾಮುಂಡಿಗುಳಿಗೆ ರಾಹು ಜಟ್ಟಿಂಗೆ ದೈವಲೆನ ನೇಮ ನಡಪರೆ ಉಂಡು. ಸುರತ್ಕಲ್ದ ಇಡಿಯ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರೋಡು ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶದ ಧಾರ್ಮಿಕ ಕಾರ್ಯಲು ನಡತೊಂದಿತ್ತದ ಗುರುವಾರ ಇಡಿಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ್ದು ಪುದೆಕಾಣಿಕೆ ಮೆರವಣಿಗೆ ನಡೆತಂಡ. ಸುರತ್ಕಲ್ದ ಇಡಿಯ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರೋಡು ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶದ ಧಾರ್ಮಿಕ ಕಾರ್ಯಲು ನಡತೊಂದಿತ್ತದ ಗುರುವಾರ ಇಡಿಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ್ದು ಪುದೆಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಮಲ್ತದಿತ್ತೆರ. ಇಡಿಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಶಕುಂತಲ ರಮಾನಂದ ಭಟ್ ಬಿನ್ನೆರಬಕ ಸಮಿತಿಲಿನ ಪದಾಧಿಕಾರಿಗಳನ್ನು ಒಟ್ಟಿಗೆ ತುಡಾರ ಬುಲ್ಪು ಹೊತ್ತಾದ ಪುದೆಕಾಣಿಕೆ ಮೆರವಣಿಗೆ ಉದೀಪನ ಮಲ್ತೆರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜಯರಾಜ್ ಎಚ್ ಸೋಮಸುಂದರಂ, ಪಣವದ ಗುರುಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ, ಸುರತ್ಕಲ್ ಬಂಟರ್ನ ಸಂಘದ ಗುರುಕಾರ್ಯರು ಜಗನ್ನಾಥ ಶೆಟ್ಟಿ ಬಾಳ, ಸುರತ್ಕಲ್ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಓಂ ಪ್ರಕಾಶ್ ಶೆಟ್ಟಿಗರ್, ಗುಡ್ಡೆಕೊಪ್ಲ ಮೊಗವೀರ ಸಂಘದ ಗುರುಕಾರ್ಯರು ಕೇಶವ ಕುಂದರ್, ಹೊಸಬೆಟ್ಟು ಮೊಗವೀರ ಸಂಘದ ಗುರುಕಾರ್ಯರು ಯೋಗೀಶ್ ಕರ್ಕೆರ, ಕುಳಾಯಿ ಬ್ರಹ್ಮಶ್ರೀ ನಾರಾಯಣಗುರು ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಕೇಶವ ಸುವರ್ಣ, ಕಾಟಿಪಳ್ಳ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ಗುರುಕಾರ್ಯರು ದೇವೇಂದ್ರ ಕೋಟ್ಯಾನ್, ಸಸಿಬಿತ್ಲ ಬ್ರಹ್ಮಶ್ರೀ ನಾರಾಯಣಗುರು ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಪ್ರಕಾಶ್ ನಿಸರ್ಗ, ಶ್ರೀನಿವಾಸ ಮಿಂಚೇಳರ್, ಕರುಣಾಕರ ಪೂಜಾರಿ, ರಮೇಶ್ ಅಂಜನ್, ಯುವವಾಹಿನಿ ಸುರತ್ಕಲ್ದ ರೇವತಿ ನವೀನ್, ಅಶೋಕ್ ಶೆಟ್ಟಿ ದಡಂಬೈಲು, ವಕೀಲರು ಗಂಗಾಧರ ಹೊಸಬೆಟ್ಟು ಇಂಚ ಬೇತೆ ಬೇತೆ ವಲಯದ ನಾಯಕರು, ಕ್ಷೇತ್ರ ಪಿರಕಟ್ಟಿನ ಸಮಿತಿದ ಗುರುಕಾರ್ಯರು ಚಂದ್ರಶೇಖರ ನಾನಿಲ್, ಮರ್ಯಾದಿ ಗುರುಕಾರಿ
ವೀರ ಮಹಾಬಲ ಪೂಜಾರಿ ಕಡಂಬುಡಿ ಆಡಳಿತ ಸಮಿತಿ ಗುರುಕಾರ್ದಿ ಯಮುನಾ ಶೇಖರ ಬೊಂಬೈ ಸಮಿತಿ ಗುರುಕಾರ್ಯರ ರಮೇಶ್ ಬಿ ಸುವರ್ಣ ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಸಂಚಾಲಕರ ಸತ್ಯಜಿತ್ ಸುರತ್ಕಲ್ ಈ ಹೊರತುಡಿತ್ತಾರೆ ಮೇ ಒರಂಬೇಕ್ ಕಾಂಡೆ ಎನ್ಮಗಂಟಿಗೆ ಬಾಲಾಲಯುಡು ಅನಿರ್ನ ಕಲಶಾಭಿಷೇಕ ಪ್ರತ್ಯೇಕ ಇತರ ಕಾಂಡೆ ಏಲರೇಕ ಶ್ರೀ ವಿಠೋಬಾ ರುಕುಮಾಯಿ ದೇವರನ ಪಿರ ಪ್ರತಿಷ್ಠೆ ಜೀವ ಕುಲಶಾಭಿಷೇಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪಿರ ಪ್ರತಿಷ್ಠೆ ಒರ್ಮನಲ್ಪತ್ತ ಮೂಜೈಕ್ ಶ್ರೀ ವಿಠೋಬಾ ರುಕುಮಾಯಿ ದೇವರಿಗೆ ಬ್ರಹ್ಮ ಕಲಶ ನಾರಾಯಣ ಗುರುಕುಲಿಗೆ ಕಲಶಾಭಿಷೇಕ ಪತ್ತೊಂಜೇಕ ಬಯ್ಯ 5 ಗಂಟೆಗೆ ಇಡ್ಯ ರಕ್ತೇಶ್ವರಿ ಸನ್ನಿಧಿಡ್ದು ಭಂಡಾರ ಬತ್ತದ ರಾತ್ರಿ ಎನ್ಮರೇಕ್ ನಂದಿಕೇಶ್ವರ ಬುಕ್ಕ ಲೆಕ್ಕೆಸರಿ ದೈವಲೆನ ನೇಮ ನಡಪರೆ ಉಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಇದೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.